ಸಾವಿರ ಕಣ್ಣುಳೆ ಬೋಡು பொருளுதத்த மேரி ಭಾಗ್ಯದ ಮೂಡು ಬೀರರೆ ಬಿದ್ದದ ತಂಗೊದ ನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇರ ಕರೆನಾಡು. ದೀಪ ಅರಳಾದ ನಮ್ಮ ಈ ಕಾರ್ಯಕ್ರಮನ ನೆಕ್ಕ ಉದ್ದೀಪನವನ್ನು ಪೆರಲ್ಲ. ಅದಕ್ಕೋಸ್ಕರ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರ ನೆಂಚಿನ KT ಸುವರ್ಣರು, ಅವೆಲಕ್ಕನೆ ಕಾರ್ಯಾಧ್ಯಕ್ಷರ ನೆಂಚಿನ ಸತೀಶ್ ಕರ್ಕೆ, ಭಗವಂತ ದಾಸ್ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಅಂತಂದ್ರೆ ಅಧ್ಯಕ್ಷರ ನೆಂಚಿನ KT ಸುವರ್ಣರಿಗೆ ಭಗವಂತ ದಾಸ್ ಮುಖಾಂತರ ಶಾಲು. ಅವೆಲಕ್ಕನೆ ನಮ್ಮ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಪ್ರಧಾನ ಸಂಚಾಲಕ ಅದುಪುನಂಚಿನ AJ ಶೇಖರ್ ಉಳ್ಳೇರು ಅರೆಗಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ನೆಂಚಿನ ಸ್ವಾಗತ. ಅವೆಲಕ್ಕನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಕೊಡರೆ ನಮ್ಮ ಸಂಚಾಲಕರ ಅದುಪುನಂಚಿನ ಬಾಬು ಶ್ರೀಶಾಸ್ತ್ರ ಉಳ್ಳೇರು ಅರೆಗಳ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲ ಮಾತಾಡಲ್ಪಡೋದು ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದಿಲ್ಲ. ಅರೆಗೆ ಜಗದೀಶ್ ಬತ್ತದ ದಮಂತದ ವೇದಿಕೆ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಬಂತಾನೆ. ಅವೆಲಕ್ಕನೆ ನಮ್ಮ ವೇದಿಕೆದ ಕಾರ್ಯಾಧ್ಯಕ್ಷರ ನೆಂಚಿನ ಸತೀಶ್ ಕರ್ಕೆರ ನಮ್ಮೊಟ್ಟಿಗೆ ಅರೆಗಳ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದಿಲ್ಲ. ಅರೆಗೆ ಸಂತೋಷ್ ಕೆರಬೈಲ್ ದಯಮಂತ ವೇದಿಕೆ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಬಂತಂದ್ರೆ. ಅವೆಲಕ್ಕನೆ ನಮ್ಮ ಕೊಲ್ಯ ಬಿಲ್ಲವ ಸಂಘದ ಅಧ್ಯಕ್ಷರ ನೆಂಚಿನ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯಲ್ಲರ ಅರೆಗಳ ಈ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದು ಅರೆಗೆ ಹರೀಶ್ ಅಮ್ಲಮಗರು ವೇದಿಕೆ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಬಂತ. ಅವೆಲಕ್ಕನೆ ನಮ್ಮ ಹಿರಿಯರ ಪುಣಚಿನ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ತಲಪಾಡಿ ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ಪುಣಂಚಿನ ನಾರಾಯಣ್ ಪೂಜಾರಿ ಅರೆಗಳ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರು. ಅವೆಲಕ್ಕನೆ ನಮ್ಮ ಮಾಜಿ ಅಧ್ಯಕ್ಷರಾದ ಪುಣಂಚಿನ ಶ್ರೀಯುತ ಆನಂದ್ KSಗಲಿ ನಮ್ಮೊಟ್ಟಿಗೆ ಅರೆಗಳ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದಿಲ್ಲ. ಅರೆಗೆ ರಾಜೀವ್ ಮಾಸ್ಟರ್ ಬತ್ತದ ಶಾಲ್ ಪಾಡೋದು ವಿನಂತಿ ಬಂತಂದ್ರೆ. ಅವೆಲಕ್ಕನೆ ಎಂಕಲ್ನ ವೇದಿಕೆದ ಉಪಾಧ್ಯಕ್ಷರಾದ ಪುಣಂಚಿನ ಹರೀಶ್ ಮುಂಡಲ್ ಅರೆಗಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದಿಲ್ಲ. ನಾನವರೇ ನಮ್ಮ ವೇದಿಕೆದ ಕೋಶಾಧಿಕಾರಿ ಲಕ್ಷ್ಮಣ್ ಪೂಜಾರ್ಲು ಅರೆಗಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ನೆಂಚಿನ ಸ್ವಾಗತ ಕೋರುಂದಿಲ್ಲ. ಅವೆಲಕ್ಕನೆ ಬೈದಿನಂಚಿನ ಮಾತ ನಮ್ಮ ಬಂಧುನ ಕ್ಲೀಲ ಹರೀಶ್ ಅಮ್ಲಮಗರು ಅರೆಗಳ ಸ್ವಾಗತ ಕೋರಂದು ಅಂಚನೆ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಒಂಜಿ ದಿನದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಐಕ್ ನಮ್ಮ ಮಾತ ಹಿರಿಯಕ್ಕಲ್ನ ಅಂಜನೆ ಮಾತ ಸದಸ್ಯರು ಸೇರಿದು ಅಖಿಲ ಕೊಣತನ ಆ ತಿಂಡಿ ತೆನಸನ್ನು ಒಟ್ಟು ಸೇರಿಸೋದು ನಮ್ಮ ಮಾತ ಒಟ್ಟು ಸೇರಿದು ತಿನ್ನೊಂದು ಬೇತೆ ಬೇತೆ ಐತೊಟ್ಟಿಗೆ ಕಾರ್ಯಕ್ರಮ ಜೋಡಿಸೋದು ಬಾರಿ ಸೋಕದ ಕಾರ್ಯಕ್ರಮ ಮಾಡ್ತೊಂದಿಲ್ಲ. ಇನಿ
ಈ ಒಂದು ಸಾಂಕೇತಿಕವಾದ ನಮ್ಮ ಹಿರಿಯಕ್ಕಳನ್ನ ಮಾತು ಒಟ್ಟು ಸೇರಿದು ಈ ಉದ್ಘಾಟನೆ ದೀಪಪತ್ತದ ಉದ್ಘಾಟನಾ ಕಾರ್ಯಕ್ರಮನ ಮಲ್ತಾ ನನ್ನ ದುಂಬುಗು ನಮ್ಮ ಮಕ್ಕಳನ್ನ ಸದಸ್ಯರಡ ಕೆಲವು ಚುಡುಕಾದ ಎಡ್ಡ ಆಶ್ಚರ್ಯಮಯವಾಯಿನ ಕೆಲವು ಕಾರ್ಯಕ್ರಮ ನಡಪೆರೊಂಡು ಅನ್ನ ಮಾತ ನಿಕ್ಕಲು ತೂದು ಅಂಜನೆ ಬೇತೆ ಬೇತೆ ಕಾರ್ಯಕ್ರಮನು ಮಲ್ತೊಂದುಳ್ಳೇರು ನಿಕ್ಕ ಮಾತ ಆ ದೇವರನ ಅನುಗ್ರಹ ಇತ್ತದು ನಮ್ಮ ಮಾತ ಸಂಘಟನೆ ಅದು ಒಟ್ಟಾದ ಇಂಜಿನ ಕಾರ್ಯಕ್ರಮ ಮಲ್ತೊಂದು ನಿಕ್ಕಲ ಮಾತ ಸಹಕಾರ ಸಹಾಯವನ್ನು ಕೋರೊಂದು ನಂಗೆ ಮಾತೇರ್ಲಗಳ ದೇವರ ಆರೋಗ್ಯ ಭಾಗ್ಯನ ಕೊರದು ದೇವರ ಕಾಪಾಡೋದು ಕೇನೊಂದು ಎನ್ನೊಂದೆರಡು ಪಾತ್ರ ಇಲ್ಲ ಚುಟ್ಟುಕಾಯಿನಂಚಿನ ಒಂದು ಸಭಾ ಕಾರ್ಯಕ್ರಮ ಈ ಸಭಾ ಕಾರ್ಯಕ್ರಮನ ಇಡೆಗೆ ನಮ್ಮ ಮುಕ್ತ ಮನ್ಪ ವೇದಿಕೆ ಡಿಪ್ಪುನಂಚಿನ ಮಾತ ನಮ್ಮ ಗಣ್ಯರ ನಕ್ಲಿಗೆ ಕೃತಜ್ಞತೆ ಮಂತೊಂದು ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಚಾಮರ ಕರ್ಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭಕರ್ಣ ಗೌರಿ ಸುತನೆ ಸುಮುಖನೆ ಕಪಿಲನೆ ಏಕದಂತನೆ ಶುಭಕರ್ಣ ಗೌರಿ ಸುತನೆ ನಿನ್ನನೆ ಎಂದೆಂದು ಸ್ತುತಿ ಮಾಡುವೆ ಆಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ನಿನ್ನನೆ ಎಂದೆಂದು ಸ್ತುತಿ ಮಾಡುವೆ ಹಾಡಿಕೊಂಡಾಡುವೆ ಪೂಜೆ ವ್ರತ ಮಾಡುವೆ ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ ವಿಕಟನೆ ವಿಮಲನೆ ಧೂಮ್ರವರ್ಣನೆ ಗಣನಾಥ ನಿನಗೆ ವಂದನೆ ನೀನಲ್ಲದೆ ನನಗಾರು ಸಖರಿಲ್ಲವೋ ಬಾಂಧವರಿಲ್ಲವೋ ಅಳಿಯುವವರಿಲ್ಲವೋ ನೀನಿಲ್ಲದೆ ನನಗಾರು ಸಖರಿಲ್ಲವೋ
ಸಹರಿಲ್ಲವೋ ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗೆ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಹಟ್ಟಿಯಂಗೆ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಒಂದೇ ಓಂಕಾರ ಚಾಮರ ಕರ್ಣನೇ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ಒಂದೇ ಓಂಕಾರ ಚಾಮರ ಕರ್ಣನೇ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಅಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಕರ್ಣ ಗಣಪತಿ ಶರಣು ಮಧುರು ಗಣಪತಿ ಶರವು ಗಣಪತಿ ಕುಂಭಾಷಿ ಗಣಪತಿ ಶರಣು ಅಟ್ಟಿಯಂಗಿ ಗಣಪತಿ ಇಡಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಓಂಕಾರ ಚಾಮರ ಕರ್ಣನೇ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವದ ಶರಣು ಓಂಕಾರ ಚಾಮರ ಕರ್ಣನೇ ಶಂಕರ ಸುತ ಶರಣು. ಜೀವನ್ ಕುಮಾರ್ ರವರು ಹಾಡಿದ್ದಾರೆ. ಬಿಲ್ಲವ ವೇದಿಕೆಯಿಂದ ಅವರಿಗೆ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಮುಂದಕ್ಕೆ ಗೇಮ್ಸ್ ಕಾರ್ಯಕ್ರಮ. ಅಖಿಲೇಶ್ ನಾಗರಾಜ್ ಪ್ರಣಾಮ್ ಓ ಅನ್ವಿತ್ ರಿಧಿಮಾ ರಿಯಾ ಸುಪ್ರಿಯಾ ಪ್ರಾಚಿ ದಿವಿತ್ ಒಟ್ಟಿಗೆ ಜೋಕುಲು ನಿಕ್ಲೆಗೆ ದಾಲಜ್ಜಿ ಇಂದು ಪಾಸಿಂಗ್ ದ ಬಾಲ್ ಜೋಕ್ಲೆಗೆ ಒಂಜಿ ಬಾಲ್ ಪಾಸ್ ಮನ್ಪರೆ ಮ್ಯೂಸಿಕ್ ಪಾಡ್ಯರು ಮ್ಯೂಸಿಕ್ ಸ್ಟಾಪ್ ಆನಾಗ ಏರ್ನ ಕೈಟ್ ಆ ಬಾಲ್ ಉಪ್ಪುಂಡು ಆ ಜೋಕುಲು ಪಿದೈಬೋಡು ಮ್ಯೂಸಿಕ್ ಪಾಡ್ಯರು ರೌಂಡ್ ಒಂಜಿ ರೌಂಡ್ ಮನ್ಪಲೆ ಸ್ಟಾರ್ಟ್ ಕ್ಲಾಪ್ ಆಡಲೆ ಜೋಕ್ಲೆಗೆ ಒಂಜಿ ಸ್ಟಾರ್ಟ್ ಅಂಚ ಉಜ್ಜಿ ಕೈ ಬಿಟ್ರಲ್ಲಿ ಪತ್ತೊಂಡು ಹಾಂ ಪಾಸ್ ಮನ್ಪಲೆ ಹಾಂ ಎಸ್ ಓಕೆ ಹಾಂ ಎಸ್ ಸ್ಟಾರ್ಟ್ ಆಯ್ತು ಫಾಸ್ಟ್ ಹಾಂ అవును బాల్ కైటే కొరడు ಮೂಜಿ ಪೊಣ್ಣುಲೆ ಒಂಜಿ ಆನ್ ಇತ್ತುಲ್ಲೆ ತೂಕ ಏರ ಆನ ಆಪರೆ ಪೊಣ್ಣುಲು ಬರ್ತಾರ ఎంచిన పాలిటిక్స్
ಏರು ಏರು ಹಾಂ ಪೋಂಡು ರಡ್ಡು ಪೊಣ್ಣುಲೆ ಉರಿ ಏರಿತ್ತೆ ಏರು ಏರು ಹಾಂ ಬಲೌಟಾ ಎಸ್ ಹಾಂ ಅವು ಹರೀಶ್ ಅಮ್ಲ ಮಗರ್ನ ಮಗಲ್ ಹಾಂ ಈ ಜನ ಬರೀಟ್ ಅಂತಂದಿ ಅವರು ಆವಡ ಮಲ್ಲತ್ತು ಹರೀಶ್ ಅಮ್ಲ ಮಗರ ಮಗಲ ರಿದಿಮಾ ಅದೇ ದಮಂತದ ಏಜಶೇಖರ್ ದಮಂತ್ ವೇದಿಕೆ ಬರ್ತದೊಂಜಿ ಮೂಮೆಂಟ್ ಪೊಂಜೋಕ್ಲೆಗ್ ಒಂಜಿ ಇಲ್ಲ ಗೇಮ್ಸ್ ದಾಲಜ್ಜಿ ಬೆಲೂನ್ ಕೊರ್ಪು ಆಕ್ಲ ಕೈಟ್ ಆ ಬೆಲೂನನ್ನು ಏರು ಜೋರ್ಡು ಊದುದು ಮಲ್ಲ ಮನ್ಪೇರುಂದು ಏರ್ನ ಬೆಲೂನು ಮಸ್ತ್ ಮಲ್ಲಾಪುಂಡು ಅಕ್ಲು ವಿನ್ನರ್ಸ್ ಏರ್ನ ಬೆಲೂನು ಮಸ್ತ್ ಮಲ್ಲಾಪುಂಡು ಅಕ್ಲು ವಿನ್ನರ್ಸ್ ಹಾಂ ಪುಡಂಡ ಪಿದಾಯಿ ಪುಗ್ಗೆ ಏರ್ನ ಮಲ್ಲಾಪುಂಡು ಅಕ್ಲು ವಿನ್ನರ್ಸ್ ಇತ್ತೆ ಸ್ಟಾರ್ಟ್ ಪನ್ಪೆ ಮ್ಯೂಸಿಕ್ ಕೊಂಚ ಪಾಡ್ಲೆ ಸ್ಟಾರ್ಟ್ ಪನ್ಪೆ ಅಪ್ಪಗೆ ಶುರು ಅನ್ಪಡು ರೆಡಿ ರೆಡಿ ಅದೇ ರೆಡಿ 1 2 3 ಸ್ಟಾರ್ಟ್ ಹಾಂ ಬರಡೆ ಪುಗ್ಗೆ ಊದಲೆ ಹಾಂ ಪುಗ್ಗೆ ಪುಡಾರ ಬಲ್ಲಿ ಹಾಂ ಪುಡಾರ ಬಲ್ಲಿ ಹಾಂ ಸ್ಟಾಪ್ ಹಾಂ ಸರ್ ಎಸ್ ಸ್ಟಾಪ್ ಇತ್ತೆ ಪೂರ ಮಿತ್ತು ಬತ್ತಲೆ ಮಿತ್ತು ಒಂಚೂರು ಎದುರು ಬಲೆ ಗಾಳಿ ಪೋಂದ ಎದುರು ಬಲೆ ಅಕ್ಲೆ ಆಡಿಯನ್ಸ್ ತೊಜಿಪೋಡು ಅಕ್ಲು ಪನ್ಪೇರಿ ಏರು ಪನ್ನ ಏರ್ನ ಹಾಂ ಮಲ್ಲ ಪುಗ್ಗದ ನಡು ಬಲೆ ಇಂದು ಮಲ್ಲ ಮೇರೊಂಚೂರು ಎದುರು ಬಲೆ ಈರೊಂಚೂರು ಇಂದೊಂಜಿ ಪುಗ್ಗದಲೆ ಬೇರೆ ಗಾಳಿ ಬಾಡಿಜಾರ ಅಂದದೆ ಏರ್ನ ಪುಗ್ಗೆ ಅಂದೆ ಒಂಜಿ ರಡ್ಡ್ ಮೂಜಿ ನಾಲ್ ಹಾಂ ಎಸ್ ಮಿಡ್ಲದಾ ನಿಖಿಲ್ ರಡ್ಡ್ ಜನ ಎದುರು ಬಲೆ ನಿಖಿಲ್ ರಡ್ಡ್ ಎದುರು ಬಲೆ ಹಾಂ ಎಸ್ ತೊಜಿಪಲೆ ಒಂಚೂರು ತೊಜಿಪಲೆ ಏರ್ನಾ ನೀಲಿಯಾ ಆರೆಂಜಾ ನೀಲಿ ಎಸ್ ಕಾಂಗ್ರೆಟ್ಸ್ ಎಂಜಪ್ಪದಾರ ಚೈತನ್ಯ ಈ ಬೆಲೂನ್ ಊದಿನ ಸ್ಪರ್ಧೆಡು ಫಸ್ಟ್ ಬೈದರೆ ಅರೆಗೆ ನಿಕ್ಲ ಮಾತೆಲ್ಲ ಪರವಾದ ಅಭಿನಂದನೆ ಕೊರೊಂದಿಲ್ಲ ನಮ್ಮ ಬಾಬು ಶ್ರೀಶಾಸ್ತ್ರ ದಯಮಂತ ವೇದಿಕೆ ಬತ್ತಾಕ್ಲಿ ಅರೆಗೆ ಸ್ಮರಣಿಕೆ ಕೊರಡೊಂದು ವಿನಂತಿ ಮಂತಂದ್ರೆ ಅದೇ ಇತ್ತೆ ಒಂಜಿ ಅವು ಆವಡ ಒಂಜಿ ನಿಮಿಷ ಚೈತನ್ಯ ಒಂದು ಪುಗ್ಗೆ ಇಂಚ ವೆಲುನು ಊದಿನ ಕ್ರಮ ಇಲ್ಲಾಡು ಮಂತ ಅಂತಾರ ಫಸ್ಟ್ ಮಂಟನ అయితే మీరు కూడా మళ్ళీ బుగ్గేదారులు రంచిరు దుంబలి ఇరన పదరించ ಸಮೀಕ್ಷ ಎಂಚ ಪುಗ್ಗೆ ಅದನ್ನು ತೂತಾರತ ಪುಗ್ಗೆ ಊದಿದ ಜ ರೀತಿ ನೆಟ್ಟ ನಾನು ಇಲ್ಲಡೆ ಒಂಚೂರು ಕಲ್ಪಲೆ ಗಾಳಿ ಪಾಡ್ರಿ ಒಂಚೂರು ಆವಡ ಮಲ್ಲ ಆದಿತ್ತಂಡು ಅರೆಗೆ ಬೊಕ್ಕಲ್ಲ ಆಸೆ ಆದಿತ್ತು ಪಿರ ಮಲ್ಲ ಆಡ ಅದೇ ಮಂತದ್ದು ಥ್ಯಾಂಕ್ಸ್ ನಿಕ್ಲೆ ಮಾತಾಡಲ್ಲ
ಒಂಜಿ ವಿಶೇಷವಾದ ಸಂಸ್ಕೃತಿನ ತೆರೆಂಚಿನ ಒಂಜಿ ಜಿಲ್ಲೆ ನಮ್ಮ ಈ ತುಳುನಾಡು ಉಡುಪಿನಂಚಿನ ದೇವರನ ಪುದರ್ ದೇವರನ ಪುದರ್ ಏರು ಜಾಸ್ತಿ ಪನ್ಪೇರು ಇಂದು ಇಡೇ ಬತ್ತದ ಪಂಡ್ರೆಜ್ಜಿ ನಿಖಿಲ್ನಾಡಿಗೆ ಮೈಕ್ ಬರ್ಪುಂಡು ಏರು ಜಾಸ್ತಿ ಪನ್ಪೇರು ಅಕ್ಲು ವಿನ್ನಾರ್ಸ್ ಗೊತ್ತಾಡತ್ತೆ ತುಳುನಾಡದ ನಮ್ಮ ದೈವಲ್ನ ಪುದರ್ ಅರಸು ವೈದ್ಯನಾಥೆ ಅರಸು ಮುಂಡಿತಾಯಿ ಕಲ್ಲುರ್ಟಿ ಪಂಜುರ್ಲಿ ಕೊಣಮಣಿತಾಯಿ ವೈದ್ಯನಾಥೆ ಜೂಮಾದಿ ಮಲರಾಯಿ ಬಂಟೆ ಪಿಲ್ಚಂಡಿ ಕಲ್ಲುರ್ಟಿ ಪಂಜುರ್ಲಿ ವರ್ತೆ ಪಂಜುರ್ಲಿ ಕೊರಗಜ್ಜೆ ಪಂಜುರ್ಲಿ ಕಲ್ಲುಟಿ ಹಿರಿಯಾಯೆ ಬಬ್ಬರಿ ಬಬ್ಬು ಕೋರ್ದಬ್ಬು ಜಾರಂದಾಯಿ ಮೈಸಂದಾಯಿ ಗುಲಿಗೆ ಚೌಂಡಿ ಚಾಮುಂಡಿ ಒಂದು ನಮ್ಮ ಮಲಯ ಚಾಮುಂಡಿ ಜಾರಂದಾಯಿ ಪಂಜಿರ್ಲಿ ಮಂತ್ರದೇವತೆ ಧೂಮಾವತಿ ಬಂಟ ಉಂತುಡೆ ಕಲ್ಲುಟಿ ಪಂಜಿರ್ಲಿ ಮಂತ್ರದೇವತೆ ಧೂಮಾವತಿ ಕೊರಗಜ್ಜ ಕೊರಗಜ್ಜ ಮಂತ್ರದೇವತೆ ಬಬ್ಬುಸ್ವಾಮಿ ಕಲ್ಲುಟಿ ಪಂಜುರ್ಲಿ ಗುಳಿಗ ಬಂದೇರ್ಲು ಕೊಡಮಣಿತಾಯ ಧೂಮಾವತಿ ಗುಳಿಗ ಪಂಜುರ್ಲಿ ಜುಮಾದಿ ಬಂಟ ಮೈಸಂದಾಯ ಕಲ್ರುಟ್ಟಿ ಕೊರಗಜ್ಜ ಜಾರಂದಾಯ ತನಿಮನಿಗ ಪಿಳಿ ಚಾಮುಂಡಿ ಮಲೆ ಜುಮಾದಿ ಕಿನ್ನಿದಾರು ತನಿಮನಿಗ ಕೊರಗಜ್ಜ ಕೋರ್ದಬ್ಬು ತನ್ನಿಮಾನಿಗ ಜುಮಾದಿ ಮರ್ಲು ಜುಮಾದಿ ಪಿಲಿಚಾಮುಂಡಿ ಸರಳ ಜುಮಾದಿ ಕಾಂತೇರಿ ಜುಮಾದಿ ಪಂಜುರ್ಲಿ ಗುಳಿಗೆ ರಾವುಗಳಿಗೆ ಸಂಕಲಗುಳಿಗೆ ನೆಟ್ಟೇರುಗಳಿಗೆ ಪಾಮಗಳಿಗೆ ಪಂಜುರ್ಲಿ ಅಂಡ್ ಕೊರಗಜ್ಜೆ ತನ್ನಿಮಾನಿಗ ಕುಕ್ಕಿನಂತಾಯೆ ಮೈಸಂದಾಯೆ ನಂದಿಗೋಣ ಜಾರಂದಾಯೆ ಮಲರಾಯೆ ಬೊಕ್ಕ ಕೋಟಿ ಚೆನ್ನಯ್ಯ ವೈದ್ಯನಾಥೆ ಬಂಟೆ ಜಾರಂದಾಯ ಅಂಡ್ ಕೊಡಮಂದಾಯೆ ನಂದಿಗೋಣ ಕೊರಗಜ್ಜಾಂಡು ಪಂಜಂದಾಯೆ ಶೈಲೇಶ್ 27 ಬುಧರ್ ಬಂತೀರಿ 27 ನಾನು ಐದು ಜಾಸ್ತಿ ಎಲ್ಲ ಬಂದ್ಬರ್ಲಿಲ್ಲ ಮಾತಾ ನಿಕ್ಲ ಪದೇ ತಿರ್ತಿದ್ದು ಬರ್ತಾನೆ ಹಾಂ ಕೊಡೊಂಜಿ ಕೊಲ್ ಎಸ್ ಹಾಂ ಐನು ತಿರ್ತಿದ್ದು ಬರ್ತಾನೆ ಓ ದಿನ ಕೊರ್ಲಿ ಪತ್ತನ್ ತಿರ್ತು ಪೂರ ಅಂದೆ ಹಾಂ ಪೂರ ಒಂಜಿ ವರ ಪರಿಚಯ ಮನ್ಪಾಗ ಶೇಖರ್ ಕನೀರ್ ತೋಟ ಶೇಖರ್ ಕಣ್ತಾರ್ ಕೋಟೆಗಾರ್ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದಿತ್ತೀರಿ ರವಿ ಕುಕ್ಕುದಗಟ್ಟೆ ನಮ್ಮ ಪದಾಧಿಕಾರಿ ಹರೀಶ್ ಪೂಜಾರ್ಲು ಕೋಣಾಜೆ ಸೋಹನ್ ಲಕ್ಷ್ಮಣ್ ಸೋಮೇಶ್ವರ್ ನಮಗೆ ಶ್ರೇಯಸ್ ಇತ್ತ ದಾಲಜ್ಜಿ ನಿಕ್ಲ ಗೇಮ್ಸ್ ದಾದ ಬಂಡ ಒಂದು ತಿರ್ತಿರು ಒಂಜಿ ಮಾರ್ಕ್ ಪಾಡ್ದೆ ನಾನು ತೋಜನತೆ ಬ್ಲ್ಯಾಕ್ ಮಾರ್ಕ್ ಹಾಂ ಇಂದೇನು ಮಿತ್ತದು ಇದು ಒಂಜೊಂದು ತೆತ್ತದು ಇಂದು ಲಾಸ್ಟ್ ಪಿರ ಇಂಚನೆ ಬರೋಡು 2 3 ಸ್ಟಾರ್ಟ್ ಗೇಮ್ ಮ್ಯೂಸಿಕ್ ಪಾಡಿ ಒಂಜೊಂಜಿ ತೆಪ್ಪಡು ಮ್ಯೂಸಿಕ್ ಪಾಡ್ಲಿ ಎಕ್ಸ್ ಒಂಜೊಂಜಿ ತೆಪ್ಪಲೆ ಒಂಜಿ ಕ್ಲಾಪ್ ಕೊರ್ಲೆ ಮಾತೆಲ್ಲ ದೇವಂತದ್ದು ಅಕ್ಲೆ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಫಾಸ್ಟ್ ಶೇಖರಣ್ಣ ಎಸ್ ಮಿಕ್ಕಲು ಆಪಣದಲ್ಲಿ ಬೇಗ ಫಸ್ಟ್ ಮಾತ್ರ ಹಾಂ ಅದೊಂದು ಫಸ್ಟ್ ನಮ್ಮ ಸೋಮಣ್ಣ ನಮಗೆ
ಎಂಚ ಪುದರಣಿ ಶ್ರೇಯಸ್ ಕೆರಬೆಲ್ನ ಮಗೆ ಅವೆಲಕನೆ ಇನಿತ ಈ ಒಂಜಿ ಕಾರ್ಯಕ್ರಮಗ್ ಸೌಂಡ್ಸ್ ದ ಅಂಚನೆ ಇತ್ತು ಪೊರ್ಲುದ ಒಂಜಿ ಲೈಟಿಂಗ್ಸ್ ದ ಪೂರ ಸೆಟ್ಟಿಂಗ್ ಮಂತಿನ ಅಂಚಿನ ಶ್ರೇಯಸ್ ಮೆರೆಗ್ ಅಭಿನಂದನೆ ಕೊರಂದಿಲ್ಲ ಕೆಟಿ ಸುವರ್ಣ ದಯಮಂತ ವೇದಿಕೆ ಬೊಡಿದ ನಕ್ಲ ಮೋನೆಗೆ ಕಣ್ಣಿಗೆ ಕೊಂಟು ಕಾಟುದುಂಡು ಕಂಡಲ್ ನಕ್ಲ ಪೂರ ಎದುರು ಉಂತದ ಅಕ್ಲ ಶರ್ಟ್ಗೆ ಬೊಕ್ಕ ಪ್ಯಾಂಟಿಗೆ ಕ್ಲಿಪ್ಸ್ ತಿಕ್ಕದನು ಮತ್ತು ಅಕ್ಲ ಬೊಡಿದ ನಕ್ಲು ಎದುರು ಬತ್ತದು ಆ ಕ್ಲಿಪ್ಪನ್ನು ಓಲ್ಪುರ ಉಂಡು ಅಕ್ಲ ಕಣ್ಣು ಮುಚ್ಚಿ ತೋಜ್ಜಿವಲ್ಲ ನಿಕ್ಲು ಪಂಡ್ರೆಜ್ಜಿ ಅವಲು ಅಂದ ಉಂತಾರಂಡು ಪಂಡ್ರೆಜ್ಜಿ ಅಕ್ಲ ಮಾತೆರನ ಕ್ಲಿಪ್ಸ್ ದೆತ್ತದು ಏರ್ ಫಸ್ಟ್ ಪೂರ ಕ್ಲಿಪ್ಸ್ ಎದ್ದು ಪೇರು ಅವು ಫಸ್ಟ್ ಹಾಂ ಬಲೆ ಒಂಜಿ ಪೊಂಜಲ್ ಎದುರು ಉಂತಾಯಿರ ಬಲೆ ನಿಕ್ಲ ಆತ ಕಾಲ ಬಲೆ ಎದುರಿತ್ತಿನ ಹಾಂ ಪದ್ರಾಡು ಬೊಕ್ಕ ಪೂರ ತೋಡಕ್ಲು ಇಂದು ಗೇಮ್ ಇತ್ತ ಸ್ಟಾರ್ಟ್ ಇಂದ ಪಣ್ಣಾಗ ನಿಕ್ಲು ಶುರು ಮಾಡ್ಪಡು ಬೊಕ್ಕ ಕಂಡನ್ನ ಕ್ಲಿಯರ್ ಎಲ್ಲ ಪಂಡ್ರೆಜ್ಜಿ ಅವಳುಂಡು ಮೂಲುಂಡು ಗೇಮ್ಸ್ ಪಣಚ್ಚಿ ಅವಳು ರವಿಯನ್ನ ಪಂಡ್ರೆಜ್ಜಿ ಅವು ತಿರ್ತುಬಾಡ್ಲೆ ಕ್ಲಿಪ್ಪುದೇ ತಿರ್ತುಬಾಡ್ಲೆ ಬರ್ಚಿ ಕ್ಲಿಪ್ಪುದೇ ತಿರ್ತುಬಾಡ್ ನಾನು ತಿತ್ತು ತೊಂದರೆ ಇಜ್ಜಿ ನಾ ಮೇಟ್ ಇಜ್ಜಿ ನಾನು ಹಾಂ ಒಂಜಿ ತೆಪ್ಪಾರ ಒಂಜಿ ಕ್ಲಿಪ್ ತಿಕ್ಕಿಂದ ಒಂಜಿ ತೆಪ್ಪಡು ಇತ್ತ ಗೇಮ್ ರೆಡಿ 1 2 3 ಸ್ಟಾರ್ಟ್ ಮೆಲ್ಲ ತೆಪ್ಪಳೆ ಕ್ಲಾಪ್ ಆಡ್ಲೆ ಸೇವಂತ್ ಮೂಲು ನಮ್ಮ ಕೌನ್ಸಿಲರ್ನ ಬಡಿದಿನ ಆತಿಜಿ ಹರೀಶ್ ಒಂದು ಹೊಸತ್ತು ಮದುವೆನ ನನ್ನ ತಿಕ್ಕಿದೀಜಿ ಒಂಜಿ ಕ್ಲಿಪ್ ಬಾಕಿ ಉಂಡು ರಾಜೇಶ್ನ ಒಂಜುಂಡು ಹಾಂ ಆವಡು ಇತ್ತ ನೆಟ್ ಫಸ್ಟ್ ಸುರೂಟ್ ದೆತ್ತಿನ ಹರೀಶ್ ಅದೇ ಏರು ಹರೀಶ್ ಕೊಣಜ ದಂಪತಿಲು ನಿಕ್ಲೆ ಮಾತೆರೆಗಳ ಕಾಂಪಿಟೇಷನ್ ಬತ್ತಿನಕ್ಕೆ ಧನ್ಯವಾದ ಹಾಂ ಉಂತಲೆ ಗೇಮ್ ಬಾರಿ ಶೋಕ ಇರೆಗೆ ಖುಷಿಯಾನ್ ಆವಡು ಒಂಜಿ ಜೋರಾದ ಚಪ್ಪ ಲಾಸ್ಟ್ದ ಗೇಮ್ ದಾಳಜಿ ನಿಖಲ್ ನಡಿಗೆ ಬರ್ಪೆ ನಿಖಲ್ ಏರ್ನ ದಮ್ಮು ಜಾಸ್ತಿ ಉಂಡು ನುತ್ತಿಯರೆ ಪಂಡ ಒಂಜಿ ಪುದರ್ ಲಾಪುಂಡು ಅವು ನಿಖಲ ಬಾಲದ ಪುದರ್ ಲಾಪುಂಡು ಅತ್ತ ನಿಖಲ ಅಮ್ಮನ ಪುದರ್ ಲಾಪುಂಡು ದೇವರನ ಪುದರ್ ಲಾಪುಂಡು ಅತ್ತ ನಿಖಲ ಕಂಡನ ನಕ್ಲೆ ಬೊಡಿದಿನ ಪುದರ್ ಏರ್ನ ಪುದರ್ ಪಣಲಿ ಆ ಪುದರ್ನ ಉದ್ದಗ ಏರ್ ಜಾಸ್ತಿ ಲಾಂಗ್ ಪಂಪೇರು ಅಕ್ಕಲು ವಿನ್ನರ್ಸ್ ಏರ್ನ ದಮ್ಮದು ಪುಣ್ ಇತ್ತ ಅಮ್ಮ ಅಂಚೆ ಏರ್ ಲಾಂಗ್ ಎಂದು ಹರೀಶ್ ಓ ಪದ್ರಾಡ್ ಸೆಕೆಂಡ್ ಅಮ್ಮ ಹನ್ನೆರಡು ರಡ್ಲ ಒಂಜೆ ಲೆಕ್ಕ ಪಲ್ಲೆ ಗ್ರಿಯಾ ಒರಂಬ ಇಲ್ಲ ಪಲ್ಲೆ ಪ್ರವೀಣ್ ಏನು ಪಣ್ಣ ನಿಖಲ ಗೊತ್ತಾಯ್ಜ ಎಂಚ ಏನಲ್ಲ ಪುದರ್ ಏತು ನಿಖಲ ಅಮ್ಮನ ಪುದರ್ ಪಣಲಿ ಇಲ್ಲದಕ್ಕಲ ಪುದರ್ ಪಣಲಿ ದೇವರನ ಪುದರ್ ಪಣಲಿ ಓಂ ಪಂದ್ ಏರ್ ಲಾಂಗ್ ಜಾಸ್ತಿ ಸೆಕೆಂಡ್ ಒಂದು ಪೇರು ಅಕ್ಕಲ್ ವಿನ್ನರ್ಸ್ 12 ಸೆಕೆಂಡ್ ಆತು ಮರ
ಫೈನಲ್ ಸೆಕೆಂಡ್. ಹದಿನೇಳು ಸೆಕೆಂಡ್. ನಾನು ಬಲೆ ಹೀರ್ ಬಲೆ. ಬಲೆ ಬಲೆ ಬಲೆ. ಕಾಂಪಿಟಿಷನ್ ನಮ್ಮ ರವಿ ಗುಡ್ಡೆಮಾರ್ ಬೇರೆ 29 ಸೆಕೆಂಡ್ ಒಂಜಿ ಕ್ಲೇಬಡ್ಲಿ 29 ಸೆಕೆಂಡ್ ಓಂ ಪನ್ಪನ ಉಚ್ಚಾರಣೆ ಪಂತೀರು ಅರೆಗೆ ಯೋಗ ಆ ಒಂಜಿ ಅಂಚಿನ ಒಂಜಿ ದಮ್ಮು ಬರಲ್ಲ ಅರೆಗೆ ಯೋಗ ಕಾರಣ ಆತೆ ಯೋಗ ಯೋಗ ಅಂಚನೆ ಮೇರೆಗೆ ಅಭಿನಂದನೆ ಕೃತಜ್ಞತೆ ಪನ್ನೊಂದು ಅಭಿನಂದನೆ ಕೊರೊಂದು ತೇಮಂತದ ನಮ್ಮ ಚಂದ್ರಶೇಖರ್ ಉಚ್ಚಿಲ್ ಬೇರೆ ವೇದಿಕೆ ಬತ್ತದ ಸ್ಮರಣೆ ಕೊರೊಂದು ವಿನಂತಿ ಬಂತಂದ್ರೆ ನೆಡ್ದು ಬೊಕ್ಕ ನಮ್ಮ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರದಾಂತೆ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರವು ಸಂತಸ ಉಂಡುಗೆ. ಸಿಂಗರದಾಂತೆ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರವು ಸಂತಸ ಉಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ.
ಆಟಿದ ಗಮ್ಮತ್ತು ತುಳುವೆರ ಸಂಪತ್ತು ಪಜಿರದ ಸಿರಿನು ಜಿಂಜೈ ಸ್ವರ್ಗದ ನಾಡುಯೇ ಓ ದೈವ ದೇವರ ಕಾರ್ಣಿಕದ ಪುಣ್ಯದ ಮಣ್ಣೆಯೇ ಆಟಿದ ಗಮ್ಮತ್ತು ತುಳುವೆರ ಸಂಪತ್ತು ಭರಿತ ಪೊರ್ಲುನು ಸೇರಿನ ಊರು ನಮಗೆ ನೇತ್ರಾವತಿ ಕುಮಾರಧಾರೆ ಪರಪುನ ತೂಲೆಗೆ ಯಕ್ಷಗಾನ ನಾಗ ದೈವಾರಾಧನೆದ ಬುಡುಗೆ ಕೋಟಿ ಚೆನ್ನೈ ತುಳುನಾಡ ಸಿರಿ ಪುಟ್ಟಿನ ನಾಡುಗೆ ಕೋಟಿ ಚೆನ್ನೈ ತುಳುನಾಡ ಸಿರಿ ಪುಟ್ಟಿನ ನಾಡುಗೆ ಆಟಿದ ಗಮ್ಮತ್ತು ತುಳುವೆರ ಸಂಪತ್ತು ವೇಷ ಕಂಡಡು ಪಾಡ್ದನ ಕೇನು ನಾವೂರುಯೇ ಆಟಿ ಕಳೆಂಜ ಸಿರಿವೇಷದ ಕಲೆನು ತೂಲೆಯೇ ನಂಬಿನ ಕಿಲೆಗೆ ಎಂಬುನು ಕೊರ್ಪುನ ಅಮಾರು ಬುಳ್ಳಿಲು ಅಕ್ಲೆನ ವಂಶದ ಗತ್ತು ತಂಕದ ಬಿರುವೆರು ಎಂಕಲು ಅಕ್ಲೆನ ವಂಶದ ಗತ್ತು ತಂಕದ ಬಿರುವೆರು ಎಂಕಲು ಆಟಿದ ಗಮ್ಮತ್ತು ತುಳುವೆರ ಸಂಪತ್ತು ಮೀನದ ಪುದರ್ ಅಂದು ಆಂಜೋಳಕ್ಕೆ ಪಂಜೋಳನಿಗೆ ಅದಕ್ಕೋಸ್ಕರ ಮೀನದ ಪುದರ್ ಏರು ಜಾಸ್ತಿ ಬಂದ್ಬಿಟ್ರೆ ಅಕ್ಲಿಗೆ ಒಂಜಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮಾಡಿ ಅಕ್ಲಿಗೆ ಒಂಜಿ ಪ್ರೈಸ್ ಕೊರ್ರಂಡು ಮಿತ್ತ ಸುವರ್ ಕೇಟಿ ಸುವರ್ನೇರ್ ನಮ್ಮ ಅಧ್ಯಕ್ಷರನ್ನ ಪಡೆದಿ ಸುರುಟ ಎರಡನಿಗೆ ಸುವರ್ನೇರ್ ಮಲಮಲನೆ ಮೀನು ಕಂದು ಪಿರೈಕ್ ಸುರುಟಿಗೆ ಬಂಗುಡೆ ಬೂತಾಯಿ ಮರುವಾಯಿ ಡೆಂಜಿ ಸುರುದೆ ಬಂಗುಡೆ ಬೂತಾಯಿ ಮರುವಾಯಿ ಡೆಂಜಿ ಕೊಡ್ಡಾಯಿ ಬೊಳೆಂಜೀರು ಅಂಜಲ್ ಪಾಂಬ್ಲೆಟ್ ತೊರಕೆ ಬಲ್ಯಾರು ಕೊಳ್ಳತರು ಬೂತಾಯಿ ಬಂಗುಡೆ ಅಂಜಾಲು ಮಾಂಜಿ ತಾಟೆ ಬಲ್ಚಟ್ ಕುರ್ಚಿ ಬೊಳೆಂಜಿರು ಕಲ್ಲೂರು ಕೊಡ್ಡೈ ತೊರಕೆ ಬೊಲ್ದು ಮಾಂಜಿ ಕಪ್ಪು ಪಾಪ್ಲೆಟ್ ಕಪ್ಪು ಬೊಲ್ದು ಪಾಪ್ಲೆಟ್ ಕಪ್ಪು ಮಾಂಜಿ ಬೊಕ್ಕ ನಂಗು ಬರಕದ ಮೀನು ಪಯ್ಯ ತೇಡೆ ಮನಂಗು ಕೊಲತರು ಮುರುಮೀನು ಬೊಗೋರಿ ಮೀನು ನೆಯ್ ಮೀನು
ಬೊಕ್ಕ ಡಿಸ್ಕೋ ಕಪ್ಪು ಕಾಲರು ಡಿಸ್ಕೋ ಮೀನು 18 ಮೀನ್ ದಪ್ಪುದರೆ ಆರ್ಪಂಡೆ ಸತೀಶ್ ಕುಂಪಲರಿಗೆ ಸ್ಮರಣೆ ಕೊಡು ವಿನಂತಿ ಬಂದಲ್ಲ. மனசிங்கு தெரியாது போவா ஆசேதிது ಈ ಕಾಪುವ ಪಿಂಗಾದ ಪೂವ ಕಾಪುವ ಪಿಂಗಾದ ಪೂವ ಬಲ್ಪಾದ ಸೂರ್ಯ ಫಲಕಾದ ಮೂರ್ಯ ಕೈದೈಕ್ಲೆ ಮೋಗೇಡು ಕೂಡಿಯೇ ಸಿಂಗಾರಿ ಪುಣ್ಯ மதுமால மண்ணே என்னுடல சிறிதேரி చిలిపిలి పల్పిన పక్కిలు పారున చిలిపిలి పల్పిన పక్కిలు పారున బతుకుద ఉల్లాసదాని ನಿಕಾದೆ ಯಾರು ದುಂಬಿಯಾದು ಬರ್ತೆ ಹೂವಾದೆ ಉಂಟು ರಸನು ಬರ್ತೆ ಮನಸ್ಸು ಹೆಣ್ಣಿನ ಕನಟು ಬತ್ತಿನ ಕಥನು ಯಾನು ಪಂತೆ ಮನಸ್ಸು ಹೆಣ್ಣಿನ ಕನಟು ಬತ್ತಿನ ಕಥನು ಯಾನು ಪಂತೆ सिंगरी पुल्ले मस्किरी मलपड़ा पारुन आन अत्तुय यान तिक्कुलई एल्ले पारुन आन अत्तुय यान तिक्कुलई एल्ले जाने द लक्ष्मी पातर जदाने जाने द लक्ष्मी पातर जदाने ओंदुळने पीरा तुझानी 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 ಸಿಂಗಾರಿ ಕುಂಚುದ ಬಯ್ಯಾರಿ ಕಾನ ಮೂಲೆ ಕಾತು ಮುಲ್ಲೆ ಮದತೆ ಕೋಪನ ಕೋ ಕುಣ್ಣೆಯನ್ನ ಮೋನೆ ತುದು ಸಾಯೇ ಕೋಪನ ಮೋಕ್ಷದ ಸಿಂಗಾರಿ ಕುಂಚುದ ಬಯ್ಯಾರಿ
ರೊಂಬೆ ಕೇಂದ್ರ ಎಲ್ಲ ಅಹಂಕಾರ ಒಂದು ಏರ ಇಪೋ ಮುಲ್ತು ದೂರ ನಿನ್ನ ಪಾತೆ ರೊಂಬೆ ಕೇಂದ್ರ நடப்பந்த வேலை படலகல நீருடே நீல ಬಾಲೋದ ಬಿಂಬ ಉಡಲುಡೆ ನಿನ್ನರು ಹೋದ ಬಿಂಬ ಕವಿತೆ ಕಟ್ಟಾಂಡು ಈ ಮೈತ ಕಟ್ಟು ಮನಸ್ಸು ಮಲ್ಲಾಂಡು ಈ ಮೋಗೆ ಗೊತ್ತು ಪಕ್ಕಿಲು ಮೂಗಿ ಒಂಜೇ ಕೂಡುಟು ಬದುಕೊಂಡು ಮುಳುಗೆ ಐಟು ಮುಂಜಿ ಕಿನ್ನಿಗೆ ರೆಂಕೆ ಕುಟ್ಕೊಂಡು ಮುಂದುಗೆ ಸಿಂಗರ ದಾಂತೆ ಬಂಗಾರ ಕೆಲಸ ತಿಕ್ಕೊಂಡು ಮುಂದುಗೆ ಗೂಡುಗೆ ಇತ್ತಿನ ಸಂಸಾರ ಸಂತಸ ಮುಂದುಗೆ ಮೂಲ ಮೈಸದ ಗೋಗುಲ ನಾಟಕ ಆಬುಂದು ಎಂಚನ ಕೊಲ್ಲಂ ಕೊರಬನ್ ಕೊಂಡ ಬೆಟ್ಟನ ಕೊಲ್ಲಂ ಕೊರಬನ್ ಕೊಂಡ ಬೆಟ್ಟನ ಹಾಗೆ ಬೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪೊರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಕುನ ಮರ್ಲು ಯಾನ ಬೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪೊರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಕುನ ಮರ್ಲು ಯಾನ ಅರೆ ಹೋಗಯನ ದಿವಾನ ಬಲ ನಲಿಕುನ ನನ್ನ ಬಾರಿ ಜಾಲಿಯ ನಮ್ಮನೆಯ ಕಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪೊರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಕುನ ಮರ್ಲು ಯಾನ ಕಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪೊರ್ಲು ಯಾನ ಆಸೆದ ಕಣ್ಣಿಡು ಊರುದ ಪೊಣ್ಣುಲು ತೆಲಿಕುನ ಮರ್ಲು ಯಾನ ಒಂದ್ಲೆ ಮಾತೊಂದ್ಲೆ ಮಾತೆಲ್ಲವರ ಜೋರಾದೊಂಜಿ ಚಪ್ಪಾಳದ ಮುಖಾಂತರ ಪ್ರೋತ್ಸಾಹ ಕೊರಲೆ ದಯಪಂತರ ನೆಟ್ಟು ಮಾತ ಏರ್ಲ ಎಕ್ಸ್ಪರ್ಟ್ ಡ್ಯಾನ್ಸರ್ನ ಕ್ಲಿಯರ್ಲ ಇಜ್ಜೇರು ನಿಕ್ಲೇನೊಂಜಿ ಮನೋರಂಜನೆ ಮನ್ಪಂಚಿನ ಒಂಜಿ ಕೆಲಸ ಮಾತ್ರ ನೆಟ್ಟು ಮಂತೀನಿ ನೆತ್ತ ನಮ್ಮ ರಾಜೇಶ್ ಕೆರಬೇಲ್ ನೆತ್ತ ಒಂಜಿ ಪ್ರಮುಖವಾಯಿನಂಚಿನ ಸೂತ್ರಧಾರ ಎಂದು ಪನಲ್ಲಿ ಆಯ್ತೊಟ್ಟಿಗೆ ನಮ್ಮ ಲಕ್ಷ್ಮಣ್ ಪೂಜಾರ್ಲುಲ್ಲೇರು ಅಂಚನೆ ಉದಯ್ ಆರ್ಕೆ ಅವೆಲಕ್ಕನೆ ಗೋಪಿನಾಥ್ ಬಗಂಬಿಲ ಹರೀಶ್ ಅಂಬ್ಲಮಗೋರು ಹರೀಶ್ ಮುಂಡೋಲಿ ಆಯ್ತೊಟ್ಟಿಗೆ ಒಂಜಿ ಪೊಣ್ಣಾದಿತ್ತೀನಿ ಏರು ಬಂದು ಗೊತ್ತಾನೆ ಏರು ಭಗವಾನ್ ದಾಸ್ ಎಂತ ಪೊರ್ಲು ಸುಳ್ಳೇರ
ಒಂದೊಂಜಿ ಹಾಸ್ಯ ಮಿಶ್ರಿತವೈನಂಚಿನ ಒಂಜಿ ಒಂಜಿ ನೃತ್ಯ ರೂಪಕ ಅದೊಟ್ಟಿಗೆ ನಮ್ಮ ಇನ್ನಿತ ಈ ಪಿಲಿತ ಡ್ಯಾನ್ಸ್ಗೆ ನಮ್ಮೊಟ್ಟಿಗೆ ಸ್ಟೇಜಿಗೆ ಬೈದಿನಂಚಿನ ಸತೀಶ್ ಕರ್ಕೆರ್ ಅರಲ್ಲ ಒಂಜಿ ಪಿಲಿಂದ ಬನೋಲಿ ನಮ್ಮ ತೊಕ್ಕೊಟ್ಟದ ಕುಡ್ಲದ ಆ ಒಂಜಿ ಬಾಗಡ್ ಬಾರಿ ಮಲ್ಲ ಒಂಜಿ ಶಿಲ್ಪಿ ಇಂಟೀರಿಯರ್ ಶೋಕದೊಂಜಿ ಪ್ರೋಗ್ರಾಮ್ ಮುಲ್ಪ ನಡ್ತೊಂದುಂಡು ಆಟಿದೊಂಜಿ ಕೂಟ ಬಹುಶಃ ಎನ್ನ ಮಿತ್ರ ಒಂಜಿ 15 ದಿನ ನಿಂಚ ಪ್ರಾಕ್ಟೀಸ್ ಶುರು ಓದ್ದೇರು ಪ್ರತಿದಿನ ಒಂಜಿ 8 ಗಂಟೆ ಹಿಡಿದು 9 ಗಂಟೆ ಪ್ರಾಕ್ಟೀಸ್ ಶುರು ಅಮ್ಮನಾಗ ಯಾಲೊಂಜಿ 2 ಸೇರಿ ಪೋತಾಡೆ ಬಾರಿ ಶಿಸ್ತುಡು ಆ ಒಂಜಿ ಪ್ರಾಕ್ಟೀಸ್ ಬಂದೊಂದು ದಿನ ಫಲವಾದೆ ಇನಿ ನಮ್ಮ ಈ ಸ್ಟೇಜ್ ಹಿಂಚಿನ ಪರ್ಫಾರ್ಮೆನ್ಸ್ ಬರಬೇಕು ಕಾರಣ ಅಂಡು ಎನ್ನ ಆತ್ಮೀಯ ಮಕ್ಕಳಿಗೆ ಫ್ರೆಂಡ್ಸ್ನಾಗ್ಲಿಗೆ ಬಣ್ಣ ಎನ್ನ ಮುಕ್ಲಿ ಸದಸ್ಯರು ನಮ್ಮ ಪದಾಧಿಕಾರಿಗಳಿಗೆ ನಾನು ಅಭಿನಂದನೆ ಕೋರೊಂದು ಬತ್ತಿನ ಅಂಚರ ಮಾತಾ ನಮ್ಮ ಸಂಘದ ಸದಸ್ಯರು ಅಂಚೆನೆ ನನ್ನ ಹಿರಿಯರಾಯನ ಶೇಖರಣ್ಣೆ ಅಂಚೆನೆ ಸತೀಶ್ ಕುಂಬಲ ಉಚ್ಚಿಲ್ ಬಾಬು ಕಿನ್ಯ ಚಂದ್ರಾಸ್ ಪಂಡಿತವಸು ಅಂಚೆನೆ ಮಸ್ತ್ ಗಣ್ಯಾದ ಬೈದ್ಯರು ಮಕ್ಕಳ ಮಾತೇರಲ್ಲ ಎನ್ನ ಬರವದು ಅಂಚೆನೆ ನಮ್ಮ ಸಂಘದ ಬರವದು ಅಭಿನಂದನೆ ಕೋರೊಂದು ಬತ್ತಿನಂಚಿನ ಎನ್ನ ಆತ್ಮೀಯ ಸ್ನೇಹಿತರಲ್ಲಿ ಬೋಲು ಜಯಂತ್ ಕಾಪಿಕಾಡು ಶೇಖರ್ ಕನ್ನಡ ಮಾತೆರಗಳ ಕೊಡೋರ ಅಭಿನಂದನೆ ಕೊಡೋದು ಇನ್ನಿತ ಈ ಪ್ರೋಗ್ರಾಮು ನಾನೊಂಜಿ ಅರ್ಧ ಗಂಟೆ ಮಟ್ಟ ನಡಪರಡ್ಡು ಮಾತೆರಲ್ಲ ಈ ಒಂಜಿ 45 ಬಗೆತ ಇನಿ ತಿನಸುಂಡು నేను ಪೂರೆಲ್ಲ ಸವಿರಚು ಮಂತೊಂದು ಅಂಚೆನೆ ನಮ್ಮ ತುಳುಸ್ ಸಂಸ್ಕೃತಿದ ಮಾತಾ ಜನಕುಲು ಕಣದಿನ ತಿಂಡಿ ದಿನಸು ಬಗೆ ಬಗೆತ ಹೆಂಚೊಂಡು ಉಪ್ಪು ಕಮ್ಮಿ ಉಪ್ಪು ಜಾಸ್ತಿ ಅದು ಗೊತ್ತಿಸಿ ಏರ್ಲ ಬೇಜಾರು ಬಂಬದ್ದೆ ಒಂದಿಂಚೂರು ಸದುಪಯೋಗ ಬಂದದ್ದು ತಿಂದು ಸಂತೋಷವಾದ ಪೋಡೋದು ಕೊಡೋದು ಎಂಚ ಪಿಲಿದ ಡ್ಯಾನ್ಸ್ ದುಂಬಲ ಮಂತೊಂತಾರ ಡ್ಯಾನ್ಸ್ ಬಣ್ಣ ಹಿಂಗೊಂಜಿ ಪಿಲಿ ಬಣ್ಣ ದುಂಬೆ ಒಂಜಿ ಒಂಚೂರು ಇಷ್ಟ ಇತ್ತ ಕಾಸು ಮಾಡಿಲ್ಲ ಅದೇ ಆಡಾಡು ಇತ್ತ ನಮ್ಮ ರಾಜೇಶ್ ಕೆರೆ ಬೆಲ್ಲ ಎಂಕಲ್ನ ಈ ನೃತ್ಯದ ಮೇಯ್ನ್ ಹೈಲೈಟ್ ಪದ್ಯ ಈ ಓಲ್ಡ್ ತುಳು ಪದ್ಯ ಎಲ್ಲ ಕೇಂದುಪ್ಪ ರೀತ್ನೇಟ ತುಂಬ ದಕ್ಲು ಬರೋ ಕೇಂದುಪ್ಪ ರೀತಿ ಕೇನ ಖುಷಿಯಾವು ನನ್ನ ದಾಖಲೆಗೆ ಕೂಡ ಪರಿಚಯ ಮನ್ಸರ್ಗೋಸ್ಕರ ಇಂಕ ಓಲ್ಡ್ ಪದ್ಯ ಸೆಲೆಕ್ಟ್ ಮಾಡ್ತಾ ಮಾತೆಲ್ಲ ಖುಷಿ ಆದಪ್ಪು ಇನ್ನು ಎಂಕ್ಲಡೆ ಸಿಲೆಕ್ಟ್ ಮಂತದ ಒಂಜಿ 10 ಫೋಟೋ ಸಿಲೆಕ್ಟ್ ಮಂತಿತ್ತ 10 ಉಲೈಡ್ ಇತ್ತ ಪ್ರೈಸ್ದ ಘೋಷಣೆ ಮನ್ಪ ಆಯ್ತ ಜಡ್ಜ್ಮೆಂಟ್ ನಮ್ಮ ಫೋಟೋಗ್ರಾಫರ್ ಅದು ಪುನಂಚಿನ ಗೋಪಿನಾಥ್ ಬಗಂಬಿಲ ಬೊಕ್ಕ ಕುಡೊಂಜಿ ಫೋಟೋಗ್ರಾಫರ್ ಒಟ್ಟಿಗೆ ಅದು ಮಂತಿತ್ತೀರು ಆಯ್ತ ಇತ್ತ ಏನು ಅನೌನ್ಸ್ಮೆಂಟ್ ಆಯ್ತ ವಿನ್ನರ್ಸ್ ನಕ್ಲಿ ಇತ್ತಿನ ದಯಮಂತ ವೇದಿಕೆ ಬರೋಡು ವಿನ್ನಂತ ಬಂದರು ಶೈಲೇಶ್ 3rd ಪ್ರೈಸ್ ದಯಮಂತ ವೇದಿಕೆ ಬರೋಡು ಬಲೆ ಒಂಜಿ ಜೋರಾದ ಚಪ್ಪಲಿ ಬಿಟ್ಲೆ ಭಾರಿ ಶೋಕದ ಒಂಜಿ ಫೋಟೋ ಮಂತಿದ್ದಾರೆ ಯಕ್ಷಗಾನದ ಒಟ್ಟಿಗೆ ಒಂಜಿ ಸೆಲ್ಫಿ ಶೈಲೇಶ್ 3rd ಪ್ರೈಸ್ ಶೈಲೇಶರೇ ಇಂಚಿನ ಕಾಂಪಿಟೇಷನ್ ಬರೋದು ಮಂತದಾರ ಸೆಲ್ಫಿದವಲ್ಲ ಮಂತುಜ ಅಂಡ್ ಒಂಜಿ ನೆಟ್ ವಾಟ್ಸಪ್ ಬರ್ತದೆ ಒಂಜಿ ಕಡಪುರ್ಗ ಬಂದು ಕಡಪುರ್ ಬಾರಿ ಶೋಕ ನಾನು ದುಂಬಲ ಇಂಚನೆ ಟ್ರೈ ಮನ್ಪ್ಲೆ ಅಂಜನೆ 2nd ಪ್ರೈಸ್ ಹರೀಶ್ 2nd ಪ್ರೈಸ್ ಕುಸುಮಾಕರ್ ಕುಂಪಲ ಉಳ್ಳರದೆ
ಸೆಕೆಂಡ್ ಪ್ರೈಸ್ ಆರು ಬಾರಿ ಶೋಕುಡು ಒಂಜಿ ಸುದೆತ ಅಂಚನೆ ಒಂಜಿ ಪ್ರಕೃತಿದೊಟ್ಟಿಗೆ ತೆಪ್ಪದೊಟ್ಟಿಗೆ ಪೋಪುನಂಚಿನ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಪ್ರಕೃತಿಯ ಈ ಒಂಜಿ ಹಿನ್ನೆಲೆ ಉಳ್ಪುನಂಚಿನ ಈ ಇದಕ್ಕೆ ಸೆಕೆಂಡ್ ಪ್ರೈಸ್ ಚಂದ್ರಸ್ ಪಂಡಿತ್ ಹೌಸ್ ಕೊಟ್ಟ ಬಕ್ಕದಿ ಥರ್ಡ್ ಫಸ್ಟ್ ಪ್ರೈಸ್ ಕುಸುಮಾಕರ್ನ ವಿಶೇಷವಾದ ಬಂಡ ಕುಸುಮಾಕರ್ನೊಟ್ಟಿಗೆ ಯಾರನ್ನ ಇಲ್ಲದಾರಲ್ಲ ಫೋಟೋ ಬಿಡ್ತೀರ ಅರ್ನ ಅಲ್ಲದೆ ಬಾರಿ ಪೊರ್ಲು ಡಾಕ್ಲೆ ಸ್ಪಂದನೆ ಕೊಡ್ತೀರಿ ಈ ಒಂದು ಕಾರ್ಯಕ್ರಮ ಈ ಒಂದು ಫೋಟೋ ಸ್ಪರ್ಧೆಗೆ ಅದನ್ನೊಂಜಿ ಅನಿಸಿಕೆ ಬರೋದು ವಿನಂತಿ ಬಂದು ಬ್ರಹ್ಮರ್ಷಿ ಬಿಲ್ಲ ವೇದಿಕೆದ ಈ ಒಂಜಿ ಆಟಿಡೊಂಜಿ ದಿನದ ಕೂಟ ಬಾರಿ ಪುರ್ಲಗಂಟದ ಕಾರ್ಯಕ್ರಮ ವಿಶೇಷವಾದ ಕಾರ್ಯಕ್ರಮ ಒಂಜಿ ಮಾತ ಕೊಡಿಡ್ಲ ಈ ಆಟಿಡೊಂಜಿ ಕಾರ್ಯಕ್ರಮ ನಿರಂತರವಾದ ಆವೊಂದುಂಡು ಅಂಡ ಒಂಜಿ ಕೋಡಿದ ಕಾರ್ಯಕ್ರಮವನ್ನು ತೂದು ಕುಡೊಂಜಿ ಕೋಡಿದ ನಕಲ್ ಮಲ್ಪುನ ಕಾರ್ಯಕ್ರಮ ಆವಂದೆ ಈ ವಿಶೇಷವಾದ ತುಳುನಾಡ ಸ್ಪೆಷಲ್ ಪನ್ಪುನೊಂಜಿ ಸೆಲ್ಫಿ ಕಾಂಪಿಟಿಷನ್ ನೆತ್ತೊಟ್ಟಿಗೆ ಆಯೋಜನೆ ಮಾಡ್ತದನ್ನು ಇಂದು ಈ ಒಂಜಿ ಸಂಸ್ಥೆದ ಕ್ರಿಯಾಶೀಲತೆಯನ್ನು ದಿರ್ತದ ತೋಜ ಒಂದೊಂದು ಅನ್ನು ಪನ್ಯರ ಇಷ್ಟಪಡೆ ಒಂದುಲ್ಲೆ ಈ ಕಾನ್ಸೆಪ್ಟನ್ನು ಈ ಒಂಜಿ ವೇದಿಕೆಡು ಈ ಕಾನ್ಸೆಪ್ಟನ್ನು ಸೂಚಿಸೈನಾರು ಏರಂದು ಹೆಂಗೆ ಗೊತ್ತಿಚ್ಚಿ ಏರಾದಪ್ಪು ಈ ಕಾನ್ಸೆಪ್ಟನ್ನು ಜೀವನನ್ನೇ ಅರೆಗೆ ಮಾತೆರ್ಲೊಂಜಿ ಜೋರ್ದ ತಾಟಿ ಕೊರಡು ದಯಪಂಡ ಕಾರ್ಯಕ್ರಮದ ಕ್ರಿಯಾಶೀಲತೆ ಇಂದು ಅಂಚಾದ ನೆಕ್ಕೊಂಜಿ ಅವಕಾಶ ಕೊರ್ನೆಕ್ ಏನು ವೇದಿಕೆದ ಮಾತೆರೆಗಳ ಏನು ಸೊಲ್ಮೇಲೇನು ಸಂದಾಯ್ತ ಅಂತ ಒಂದು ಅವಕಾಶಕ್ಕೆ ವಂದಿಸೋಣ ಶ್ರದ್ಧಾ ಬಂದ ಆರು ಬರ್ಪೂಜೆ ಬಂತೇರು ಅರ್ನ ಬೇತೆ ಪ್ರೋಗ್ರಾಮ್ ಇಂಚನೆ ಉಂಡಂಚೆ ಅರ್ನ ಬೇತಕ್ಲಿಂಗ್ ಕಡಪುರ ಬಂದಿತ್ತೇರು ಅರ್ನ ಆ ಫೋಟೋಸ್ ಪಂಡಂದು ನೆತ್ತ ವಿಶೇಷದ ಬಂಡ ಆ ಫೋಟೋಸ್ ತೊಟ್ಟಿಗೆ ಐತ ಪಿರೋಡು ನಮ್ಮ ಪುರಾತನ ಉಪ್ಪುನಂಚಿನ ತುಳುನಾಡದ ಆ ಒಂಜಿ ಬೇತೆ ಬೇತೆ ರೀತಿಯ ಪಾತ್ರಲು ಅವೆಲಕನೆ ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸಿನ ಬೇತೆ ಬೇತೆ ವಸ್ತುಲು ಪುರ ಈ ಒಂಜಿ ಹಿನ್ನೆಲೆ ದಿತ್ತಿನಂಚಿನ ಈ ಫೋಟೋಸ್ ಫಸ್ಟ್ ಪ್ರೈಸ್ ಬೈದಂಡು ಅರೆಗೆ ಅರ್ನ ಏರಲ್ಲ ಬೇತಕ್ಲು ಬತ್ತಿತ್ತಿನ ದಯಮಂತದ ವೇದಿಕೆ ಬತ್ತದ ಸಮಾಧಾನಕರ ಪ್ರೈಸ್ ಒಂಜಿ ಫೋಟೋಸ್ 7204463436 ಬೈದರೆ ಅದೇ ಒಂಜಿ ಪರ ಪೊರ್ಲುದ ಒಂಜಿ ನಮ್ಮ ಯಕ್ಷಗಾನದ ಒಂಜಿ ಹಿನ್ನೆಲೆ ಉಪ್ಪುನಂಚಿನ ಒಂಜಿ ಫೋಟೋ ನಮ್ಮ ಸಂಸ್ಕೃತಿದ ಬಲೆ ಅಲ್ಲಿಗೆ ಒಂದು ಬಲೆ ಇನ್ನು ಪುದರಿಂಚ ಸ್ವಲ್ಪ ಇಲ್ಲಿ ಜಪ್ಪುಡ್ದು ಯಾರು ಪೈದೇರು ಮೇಘನ ಬಲೆ ಕೈಟ್ಕೊಲ್ 7829095165 7829095165 ಕೆಸದ ಗದ್ದೆಡ್ ಹಿನ್ನಲ್ಲು ಉಪ್ಪುನಂಚಿನ ಒಂಜಿ ಫೋಟೋ ತೆತ್ತಿನಂಚಿನಾರ ತೇಮಂತ ಇತ್ತಿನಂಡ ಯಕ್ಷಗಾನದಲ್ಲಿ ಒಂಜಿ ಫೋಟೋ ಕಡೆ ಬಿಡ್ತೀರ ಅವು ಮಾತ್ರ ಅರ್ಣನೆ ಸೆಲ್ಫಿ ಅದು ಉಪ್ಪುನ ಹತ್ರ ಅವೇನು ಕನ್ಸಿಡರ್ ಮಂತಿಜಿ ಇನ್ನು ಊರು ಕೊಲ್ಯ ಕಣ್ಣೀರ್ ತೋಟದಾರ ಶೇಖರ್ ಕಣ್ಣೀರ್ ತೋಟನವ್ರದಾರ ಒಂದು ಆಮೇಲೆ ನಾ ಪುದರಿಂಚ ರಶ್ಮಿತಾ ಪನ್ಪನಾರು ಕಡಪಿಡಿದಾರೆ ಬಾರಿ ಪೊರ್ಲುದೊಂಜಿ ಫೋಟೋಸ್ ಅರೆಗೆ ಇತ್ತೆ ನಮ್ಮ ಸ್ಮರಣಿಕೆ ಬಕ್ಕ ಶಾಲೆ ಕಡಪಿಡಿದಿನ ಅಂಚಿನಾರು ಸಮಾಧಾನಕರ ನಮ್ಮ ಮೆಚ್ಚುಗಳಿಸಿನ ಅಂಚಿನ ಫೋಟೋ ಒಂದು 9008220562 ಒಂಜಿ ಜವನೀರು ಕೆಸರ್ದ ಗದ್ದೆಡು ಗೊಬ್ಬುದು ಒಟ್ಟಿಗೆ ದೇದಿನಂಚಿನ ಫೋಟೋಸ್ 900822030562 ಇತ್ತು ನಡದಾಯಮಂತ ಬಲೆ ಇಜ್ಜೆ ಕುಡಂಜಿ ಫೋಟೋ ಆರ್ಟಿಕಲ್ ಅಂಜನ 9746608427 ಆರ್ಟಿಕಲ್ ಅಂಜನ ಒಂದು ಹಿನ್ನೆಲೆ ಹಿಡಿದಿನಂಚಿನ ಫೋಟೋಸ್ ಒಳ್ಳೆಯರಾ ಮುಕ್ಕೊಂಜಿ ನಮ್ಮ ವೇದಿಕೆದ ಸದಸ್ಯರಂಚಿನ ರವಿ ಕಿನ್ಯ ಕಡಪಿದಂಚಿನ ನಮ್ಮ ಹರಿತ ಮುಡಿತ ಹಿನ್ನೆಲೆ ದಿನಂಚಿನ ಫೋಟೋ ರವಿ ಕಿನ್ಯ ಇತ್ತರ ನನ್ನ ಇಜಿನ ಅರ್ಣ ಐರನ್ಲ ಇತ್ತು ನನ್ನ ರವಿ ಕಿನ್ಯ ಎಸ್ ಇಂದು ಈ ಸರ್ತಿದ ನಮ್ಮ ಸೆಲ್ಫಿ ವಿತ್ ಫೋಟೋಸ್ ಪನ್ನ ಕಾರ್ಯಕ್ರಮ ದಿನಂಚಿನ ಒಂಜಿ ಫೋಟೋಸು ಅವೆಲಕ್ಕನೆ ನಮ್ಮ ಈ ತುಳುನಾಡದ ಸಂಸ್ಕೃತಿ ಆಟಿ ತಿಂಗಳು ಪಂಡ ವಿಶೇಷಗೆ ಆಟಿ ತಿಂಗಳು ಈ ಸರ್ತಿ ಮದುವೆ ನಂಚಿನಕ್ಲೆ ಆಟಿ ತಿಂಗಳು ಅಪ್ಪಿಲ್ಲಾಗ ಪೋಪು ನಂಚಿನ ಕ್ರಮ ಉಂಡು ಈ ಸರ್ತಿಯ ಈ ವರ್ಷದ ಹೊಸತ್ತಾದ ಮದುವೆ ಆದಿತ್ತಿನ ನವ ದಂಪತಿಲಿತ್ತಿನ ದಯಮಂತದ ವೇದಿಕೆ ಬರಡು ಅಕ್ಲೆಗೊಂಜಿ ವಿಶೇಷ ಒಂಚಿನೊಂಜಿ ಅಭಿನಂದನೆ ಕೊರಲ್ಲ ಹೊಸತಾದ ಮದುವೆ ಅಂತಿನ ಕ್ಲಿಯರ್ ಈ ವರ್ಷ
2014 ಅಂಗಡಿ ಹೋದು ಅಂಚ ಪರ್ಬಗ್ ಬೊಡದಿಗೆ ಓ ಡ್ರೆಸ್ ಬೋರ್ಡ್ ಬಂದು ಕೇಂದ್ರ ಅಂಚ ಡ್ರೆಸ್ ಅಂಗಡಿ ಉಂತದು ಬೊಡದಿಗೆ ಫೋನ್ ಉಂಪಿಗೆ ಬೊಡದಿಗೆ ಫೋನ್ ಬಂತದ್ದು ಕೇನ್ವೆ ನಮ್ಮರದಿ ದೀಪಾವಳಿಗೆ ನಿಕ್ ಎಂಚಿನ ಸೀರೆ ಅವ ಅತ್ ಸಲ್ವಾರ್ ಕಮೀಸ್ ಅವ ಆಯ್ಕೆ ಬೊಡದಿ ಬನ್ಪಲಿಗೆ ಇರೇಗ ಅರ್ಧರ ಈಸಿ ಅಪ್ಪ ನಾವೇನೇ ಪತ್ತವಲ್ಲಿ ಇನಿ ನಮ್ಮ ಮೆಂಬರ್ ನಕ್ಲು ಬೇತೆ ಬೇತೆ ರೀತಿದ ಒಂಜಿ ತಿನಸಲನ್ನು ಪೂರ ಪತ್ತೊಂದು ಬೈದೇರು ಜನಕ್ಕಳು ಆಯ್ತಾ ರುಚಿ ತುಯಾರುಲ್ಲೇರು ಇರೇಗ ನಮ್ಮ ಆಟಿದ ವಿಶೇಷ ತಿನಸಲು ದಾದ ಬಣ್ಣದ ಪೂರ ಗೊತ್ತುಂಡೆ ಭಗವನ್ರೆ ಓ ಪೂರ ತಿನಸಲು ಉಂಡು ಬಂದು ಇತ್ತ ಮೂಲ ಬೈದಿನೆಟು ಉಂಡು ಗೊತ್ತಿಜ್ಜಿ ತೆನಸುಲು ಒಂದು ಪಂಡಿ ಕೂಡಲೇ ತೆನಸುಲು ನಮ್ಮ ಆಟಿದ ಕೂಟ ಒಂಜಿ ನಮ್ಮ ಇತ್ತೆ ಮಲ್ಪುನಿ ದಯ ಬಂದಂಡ ಗೊತ್ತಿಜ್ಜನ್ನ ಜೋಕುಲೆಗಾವಡು ಮಲ್ಲಕ್ಲೆಗಾವಡು ಈ ಆಟಿದ ಕೂಟ ಬಂಡ ಆಟಿದ ಕೂಟ ಹತ್ತು ತುಂಬ ಆವೊಂದಿತ್ತೀನಿ ಆಟಿಡು ಭಾರಿ ಕಷ್ಟದ ದಿನ ಇತ್ತಂಡು ಆ ಕಷ್ಟದ ದಿನನು ಎಂಚ ಕಲೆ ಹೊಂದಿತ್ತೇಂದು ಪನ್ಪುನಂಚಿನ ವಿಚಾರನು ಇನ್ನಿ ನಮ್ಮ ವೇದಿಕೆದ KTC ವಾರ್ನರ್ನ ನೇತೃತ್ವಡು ನಮ್ಮ ಮಾತೆರ್ಲ ನೇನು ಮಲ್ತೊಂದುಲ್ಲ ಅಂಚೆ ಅದು ಪುನಗ ಪ್ರತಿ ಒರಿಯೇ ನಮ್ಮ ಮೆಂಬರ್ನಕಲ್ನ ಇಲ್ಲದಕ್ಕಲ್ದು ಮಾತೆರ್ಲ ಒಂಜಿ ಆಟಿದ ದುಂಬುದ ತೆನಸು ಇಂಚಿನ ಉಂಡ ಐನು ಮಾತ ಪತ್ತೊಂದು ಬರೋಡೊಂದು ಪಂತ ಅಂಚೆ ಅದು ಪುನಗ ತಿಮರದ ಚಟ್ನಿ ಆವಡು ಕುಡುತ ಚಟ್ನಿ ಆವಡು ಪೂಮದ ಚಟ್ನಿ ಆವಡು ಬಾರದಿರತ ಅಡ್ಡೆ ಆವಡು ಅರಿತ ಉಂಡೆ ಆವಡು ಅತಂದ ಅಂಡ ತೊಜಂಕದ ಕಜಿಪಾವಡು ಪತ್ರಡ್ಡೆ ಆವಡು ಅಂಚಿನ ಬೇತೆ ಬೇತೆ ತಿಂಡಿ ತೆನಸಲು ದುಂಬು ಪೂರ ಇಂಚಿನ ಕಷ್ಟ ಕಾಲೋಡು ನಮ್ಮ ಮಲ್ತೊಂದಿತ್ತಣ ಅವೇನು ಮಾತ ಇನ್ನಿತ ದಿನೊಟ್ಟು ತೂಪಾವುನಂಚಿನ ವ್ಯವಸ್ಥೆ ದಯ ಬಂದಂಡ ಇನಿ ಕಷ್ಟ ಭಾರಿ ಕಮ್ಮಿ ಜನಕುಲೆಗೆ ಜೀವನ್ರೆ ಇನ್ನು ಕಷ್ಟ ಮಾತೆರೆಗಳು ಭಾರಿ ಕಮ್ಮಿ ಅಂಚೆ ಅದು ಪುನಗ ಆ ಬೊಲ್ಲದ ಟೈಮು ಆಟಿದ ದೊಂಬುದ ಬೆಚ್ಚಡು ಏರುತ್ತಾ ಬೆರಿ ಪುಡ ಒಂದು ಪಣಂತಿನ ಅಂಚಿನ ಒಂಜಿ ಕಾಲ ಎತ್ತಂಡು ಅಂಚೆ ಅದು ಈತ ಪುರ ಯಾನು ನೆನಪು ಮಲ್ಪೇರೆ ಇರೆಗೆ ನೇನು ಪಣದು ಒಂಜಿಮೆಟ್ಟಿ ಕಲ್ಲು ಜೀವದ ಮಲ್ಲಕಾರದ ಓಂಟೆ ನಾಲಿದ ಬೋಂಟೆ ಬುದ್ಧಿದ ಉರಿಯೇ ನರೊಂಜಿಮೆಟ್ಟಿ ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕರಿಯೇ ಗುರುವಪ್ಪಣ್ಣನ ಅತ್ತಿ ಪೀರ್ತಿದ ಉರಿಯೇ ಒಂಜಿಮೆಟ್ಟಿ ಶೀನ ಮೇಸ್ತ್ರಿನ ಮಾನವರಿಪುನ ಕಳಿಯೇ ನನೊಂಜಿಮೆಟ್ಟಿ అయ్యో వచ్చింది పూజ ಯಾವ್ಯಾವ ದುಡ್ಡು ತಾಗಿನ ಆತೆ ಕೋರಿ ಬಿಡ್ಲಿ மதி துய்யரு சை பண்டெரு பால் கட்டியரு காளி பாடியரு மதி துய்யரு சை பண்டெரு பால் கட்டியரு காளி பாடியரு ಓ ಪುರಬಣ್ಣ ಏರಿಯೇ ಇರಗಿ ಕೋರಿನ ಕೊರ್ನೇ ಏರಿಯೇ ಈ ನೆಕ್ಕು ನೆಲಿದಿನ ಕೋರಿನ ಕಣಕ್ಕೆ ಕೊಡ್ತೇ ಇರಗಿ ಕೊಡ್ತನೇ ಏರಿಯೇ ಇದನ್ನ ಪೆದಂ ಬರ್ಚಿಸಿನ ಒಂದು ಅಸೇಗುಡಿ ಆನಂದನ ಚಂಡ ಕೋರಿ 25,000 ಕೊಡ್ತೆ ಕಾದಿಜಿಂದ ಆನೆ ಸಿಗಲೆ ದಕ್ಕುವೆ ಅಕುಲೆ ಕೋರಿಯೇ ಎಡ್ಡೆ ಪಂಡಿರು ಬಾಕಿ ಕೋರಿಲೆ ಕೋರೆ ಪಂಡಿರು ಅಕುಲೆ ಕೋರಿಯೇ ಎಡ್ಡೆ ಪಂಡಿರು ಬಾಕಿ ಕೋರಿಲೆ ಕೋರೆ ಪಂಡಿರು ಯವನಿರು ಪರಬೆರು ಬಾಜಿ ಕಟಿಯರು 10 ಸುತ್ತ ಸೇರಿರು ರಾಮಣ್ಣ ಈಗ 5,000 ನಾರಾಯಣನ ಮಗೆ ಲಕ್ಷ್ಮಣ ಮಂದಿರ ಯವನಿರು ಪರಬೆರು ಬಾಜಿ ಕಟಿಯರು 10 ಸುತ್ತ ಸೇರಿರು ಬಿರೊರ ವೈದ್ಯರು ಕುಡರ ಬುಡಿಯರು ಅಲ್ಲೆ ಒತ್ತಿಯರು ಮುಲ್ಲೆ ಈಸಿಯರು ಬಿರೊರ ವೈದ್ಯರು ಕುಡರ ಬುಡಿಯರು ಕೊಕ್ಕುದೊಲೈಡು ಬಡವು ಮದತೆರು ಉಂತೊಂದು ಲೈತುಲಾಗೊಂದು ಮಿತ್ತುರ ಒಂದು ತತ್ತು ಪಾರೊಂದು ರೆಕ್ಕೆ ಗುಡೊಂದು ಅಂಕೆ ತತ್ತು
ಮಲ್ತೊಂದು ಒಂಜೆನೊಂಜೆನು ಅಡಿಕು ಪಾಡೊಂದು ಚುಂಚಿ ಕಾರಡು ಕುಟುದು ಪರಕೊಂದು ಗರ್ವ ಚಿಂಚಿದು ಗಟ್ಟಿ ಕೆಲತೊಂದು ಚುಂಚಿ ಕಾರಡು ಕುಟುದು ಪರಕೊದು ಗರ್ವ ಚಿಂಚಿದು ಗಟ್ಟಿ ಕೆಲತೊಂದು ತಡಿನು ಒಟ್ಟೊಂದು ಪತದು ನೋಟದು ಎಡ್ಡ ಕಾದಿಯ ಅಡ್ಡ ಬೂರಿಯ ತಡಿನು ಒಟ್ಟೊಂದು ಪತದು ನೋಟದು ಕಾದಿಯ ಅಡ್ಡ ಬೂರಿಯ ಬಿಟ್ಟುದ ಕಲೊಟ್ಟೆ ಉರಿಯೆ ಬೂರಿಯೆ ಒಂತೆ ಆಮೀಟೆ ಕರಿಯೆ ವರಗಿಯೆ ಬಿಟ್ಟುದ ಕಲೊಟ್ಟೆ ಉರಿಯೆ ಬೂರಿಯೆ ಒಂತೆ ಆಮೀಟೆ ಕರಿಯೆ ವರಗಿಯೆ ಇವೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ಇವೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ಮೇಸ್ತ್ರಿನ ಮಾನಕೋಂಡುಗೆ ಗುರುವಪ್ಪಣ್ಣನ ಗರ್ವವರಿಣಿಗೆ ಸೀನ ಮೇಸ್ತ್ರಿನ ಮಾನಕೋಂಡುಗೆ ಗುರುವಪ್ಪಣ್ಣನ ಗರ್ವವರಿಣಿಗೆ ಕೇಕೆ ಪಡೊಂದು ತಾಟಿ ಬೊಟ್ಟೊಂದು ಬಿಸಿಲು ಉರ್ತೊಂದು ಕುಸಿತು ನಲ್ತೊಂದು ಕೇಕೆ ಪಡೊಂದು ತಾಟಿ ಬೊಟ್ಟೊಂದು ಬಿಸಿಲು ಉರ್ತೊಂದು ಕುಸಿತು ನಲ್ತೊಂದು ಕಾಸು ಪಟೊಂದು ತೋಳು ಬೊಟ್ಟೊಂದು ಸೇರ್ತಿ ಜನಕುಲು ಇಲ್ಲಿ ಎತ್ತಿಯರು ಕಾಸು ಪಟೊಂದು ತೋಳು ಬೊಟ್ಟೊಂದು ಸೇರ್ತಿ ಜನಕುಲು ಇಲ್ಲಿ ಎತ್ತಿಯರು ಜಯಪ್ರಕಾಶ್ ಬಕ ಹರ್ಷರಾಜ್ ಮಕ್ಕಳು ರಡ್ಡು ಕಟ್ಟದ ಕೋರಿ ಒಂದು ಕೆರಬೇಲ್ ಅದೇ ಕೆರಬೇಲ್ ಹೆಂಕ್ಲನೆ ಊರ್ದಾಕ್ಲಿ ಪಡಿ ಸಂಘಟನೆ ಮಲ್ತದೆ ಎಡ್ಡೆ ಪ್ರಾಕ್ಟೀಸ್ ಮಾಡ್ತದೆ ಮಾತೆರಳ ಬಾರಿ ಸೋಕದ ಆ ಒಂಜಿ ಮನೋರಂಜನೆ ಕೊರ್ತಿನಡಿ ಯಶಸ್ವಿ ಆತೇರಿ ಆಗ್ಲಿಗೆ ಯಾನು ಬೊಕ್ಕರ ಆಗ್ಲಿಗೆ ಧನ್ಯವಾದ ಕೊರೊಂದುಳ್ಳೆ ಅಂಜನೆ ನಮ್ಮ ಸದಸ್ಯರ ಐನು ಜನ ಗೋಪಿನಾಥ್ ದೇರ್ಲಗಟ್ಟೆ ಬೇರೆಗಳ ವೇದಿಕೆ ಬರೋಡು ಈ ಇಂಥ ಫೋಟೋದ ಮಾತ ವ್ಯವಸ್ಥೆನ ಆರು ಮಲ್ತು ಕೊಡ್ತೇವೆ ಆರೆಗಳ ಸ್ವಾಗತ ಮಾಡ್ತದೆ ಧನ್ಯವಾದ ಮಾಡ್ತಂದ್ರೆ ಅಂಜನೆ ನಮ್ಮ ಆಸಿಫ್ ನಮ್ಮ ಪೊಸಕುರಾಳದ ಆಸಿಫ್ ಬೊಲ್ಪುಡ್ದೆ ಬರ್ತದೆ ಪೂರ ರೆಕಾರ್ಡ್ ಮಾಡ್ತದೆ ಇನ್ನು ಫೋಟೋಗ್ರಫಿ ಮಾಡ್ತದೆ ರೀ ಆರೆಗಳ ತುಂಬ ಹೃದಯದ ಸ್ವಾಗತ ಮಾಡ್ತದೆ ಧನ್ಯವಾದ ಕೊರೊಂದಿಲ್ಲ ಅಂಜನೆ ಈ ನೆತ್ತ ಮೈಕ ವ್ಯವಸ್ಥೆ ಮತ್ತು ನಮ್ಮನೆ ಸಲಹೆಗಾರ ಅಂಜನ ಸೋಮನಾಥ್ ಕೆರಬೇಲ್ ನಮ್ಮ ಮಗೆ ಶ್ರೇಯಸ್ ಉಳ್ಳೇರು ಆರೆಗಳ ನಮ್ಮ ಧನ್ಯವಾದಗಳನ್ನು ಕೊರೊಂದಿಲ್ಲ ಸ್ವಾಗತ ಅಂಚನೆ ಈ ಡೆಕೋರೇಷನ್ ಮಾಡ್ತಾನೆ ಅಂಚಿನ ಸಂತೋಷ್ ಕಾಪಿಕಾಡು ಆರೆಗಳ ಸ್ವಾಗತ ಮಲ್ತೊಂದು ಅಂಚನೆ ಈ ಹಾಲ್ನ ನಂಗೆ ಎಂಗ್ಲಿಗೆ ಭಾರಿ ಕಮ್ಮಿಡ್ ಕೊರ್ದು ಎಂಗ್ಲಿಗೆ ಭಾರಿ ಸಹಕಾರ ಮಾಡ್ತಿದ್ರಿ
பெருக்கு பார்த்து டோலு பத்துது கைட்டு கோலு பெருக்கு பார்த்து டோலு பத்துது கைட்டு கோலு பொட்டுது தூயಗೆ ಮೂಲು பொட்டுது தூயಗೆ பொட்டுது தூயಗೆ ಮೂಲು பொட்டுது தூயಗೆ பெருக்கு பார்த்து டோலு பத்துது கைட்டு கோலு பெருக்கு பார்த்து டோலு பத்துது கைட்டு கோலு பொட்டுದು ತೂಯೆಗೆ ಮೂಲು பொட்டுದು ತೂಯೆಗೆ பொட்டுದು ತೂಯೆಗೆ ಮೂಲು பொட்டுದು ತೂಯೆಗೆ பங்கடிகு போத்துண்ட பஞ்சரும் தொலி பங்கடிகு போத்துண்ட பஞ்சரும் தொலி ಇಂಚಕೇಂಡು ಸೊರಲ ಇಂಚಕೇಂಡು ಸೊರಲ ಇಂಚಕೇಂಡು ಸೊರಲ ಇಂಚಕೇಂಡು ಸೊರಲ பெருக்கு பார்த்து டோலு பத்துது கைட்டு கோலு பெருக்கு பார்த்து டோலு பத்துது கைட்டு கோலு பொட்டுது தூயಗೆ ಮೂಲು பொட்டுದು ತೂಯಗೆ பொட்டுದು ತೂಯಗೆ ಮೂಲು பொட்டுದು ತೂಯಗೆ అచ్చండప్పగ తూవోడే పంగాడి గొర పోవోడే అచ్చండప్పగ తూవోడే పంగాడి గొర పోవోడే పండొందుల పిదడియే పండొందుల పిదడియే పండొందుల పిదడియే పండొందుల పిదడియే பெருக்கு பார்த்து டோலு பத்துது கைட்டு கோலு பெருக்கு பார்த்து டோலு பத்துது கைட்டு கோலு பொட்டுது தூனಗ అవులో பொட்டுது தூனಗ பொட்டுது தூனಗ అవులో பொட்டுது தூனಗ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ ಬೇತೆ ನೊಂಜಿ ಸೊರನು ತೆತಿದು ಕೊರುಡು ಡೋಲು ಬೇತೆ ನೊಂಜಿ ಸೊರನು ತೆತಿದು ಕೊರುಡು ಡೋಲು பெருக்கு பார்த்து டோலு பத்துது கைட்டு கோலு பெருக்கு பார்த்து டோலு பத்துது கைட்டு கோலு பொட்டுது தூனಗ ಮೂಲು பொட்டுது தூனಗ பொட்டுது தூனಗ ಮೂಲು பொட்டுது தூனಗ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ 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 ಹೇ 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 ಏದ ಬಲ್ಲ ಮಗ ದೂಜಿಕೆ ಮೈರಾ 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 ಓಲು ಪುಟ್ಟಿನಾಯೇ ದೂಜಿಕೆ ಮೈರೇ ಗಟ್ಟತ ಮಿತ್ ಪುಟ್ಟಿನಾಯೇ ದೂಜಿಕೆ ಮೈರೇ ವಾಪೆತ್ತದ ಮಗೇನಾಯೇ ದೂಜಿಕೆ ಮೈರೇ ಕಬಿಲ್ತಿ ಪೆತ್ತದ ಮಗೇನಾಯೇ ದೂಜಿಕೆ ಮೈರೇ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ ಏದ ಬಲ್ಲ ಮಗ ದೂಜಿಕೆ ಮೈರಾ
ಉಲ್ಲೋಟೊಂಜಿ ಕೊಡ್ಯಲಂಡು ದೂಜಿಕೆ ಮೈರಗ್ ಬೀಲೋಟೊಂಜಿ ಬುಲೈಲಂಡು ದೂಜಿಕೆ ಮೈರಗ್ ಮರಾಯಿದ ಮಡ್ಡಿ ತಿಂದೆ ದೂಜಿಕೆ ಮೈರೇ ಕಲ್ಲಡಿತ ನಿರ್ಪರಿಯೇ ದೂಜಿಕೆ ಮೈರೇ ಮೂರು ಪಂಕ್ತಿ ತಿಂದೊಂಡೆನೋ ದೂಜಿಕೆ ಮೈರೇ ಮುಗುರು ಪಂಕ್ತಿ ತಿಂದೊಂಡೆನೋ